ನಮಸ್ಕಾರ ಮಾತೆರೆಗಳ ಯಾನೀನಿ ಒಂಜಿ ತುಳುಟು ಎದುರು ಕತೆ ನಿಕಲ್ಡಕ್ಕೆ ಏನು ಬೇ ಐಕು ಉತ್ತರ ಪನೋಡು ಅವಿ ಕಮೆಂಟ್ ಬಂತು ಉತ್ತರ ಪಲ್ಲೆ. ಅಪ್ಪೆ ಕಾಳಿ ಮಗಳು ಬೊಳ್ಳಿ ಮಗಳನ ಮಗಳು ಚಿನ್ನಂತ ಗುಬ್ಬಿ. ನೆಕ್ ಉತ್ತರ ಕಮೆಂಟ್ ಮನ್ಪ್ಲೆ. ನನ ಎನ್ನ ಕವನದಂಚಿ ಪೋಪೇನು ಸಾದಿ ತತ್ತದುಂಡು ಕವನದ ತರೆ ಬರವು ಸಾದಿ ತತ್ತದುಂಡು. ಕವನ ಓದೊಂದು ಪೊಪ್ಪೆ ಎಂಚಿನ ಸಾದಿ ತತ್ತನೆಂದು ಕೇನ್ಗ. ಮರ ಮಗ್ಗರುಂಡು ಪಕ್ಕಿ ಪಾರುಂಡು ನೆಂಪು ಮಾತ್ರ ಒರಿದುಂಡು. ತಂಪು ಗಾಳಿನ ಮೈನು ಒಡ್ಡುದು ದಿನ ಪಿರವು ಕರಿದುಂಡು. ಮರ ಮಗ್ಗರುಂಡು ಪಕ್ಕಿ ಪಾರುಂಡು ನೆಂಪು ಮಾತ್ರ ಒರಿದುಂಡು. ತಂಪು ಗಾಳಿಗೆ ಮೈನು ಒಡ್ಡುನ ದಿನ ಪಿರಾವು ಕರಿದುಂಡು. ಭೂಮಿ ಅಪ್ಪೆನ ಮಟ್ಟೆಲಿಡು ಸೂಟಾನು ಪುಗೆ ರಾಪುಂಡು. ಧರ್ಮದೆಂಗುದು ಅನಾಚಾರದ ಬೆಚ್ಚ ನೆತ್ತೆರು ಕೊದಿಪುಂಡು. ಕಾಡಿಡಿತ್ತಿನ ಪಕ್ಕಿ ಪರಣೆಲೆ ಗೂಡು ನರಿದು ಪೋತುಂಡು. ಬಾಜಲರಪ್ಪೆರೆ ನೀರಿನ ನಾಡೊಂದು ತೋಡ ಬರಿಕು ಬತ್ತುಂಡು. ಕಾಲ ಕಾಲಗು ಬರ್ಪಿ ಬರ್ಸ ಸಾದಿ ತತ್ತದು ಪೋತುಂಡು. ಅಪ್ಪೆ ಬಾಲದ ಕರ್ಲು ದರ್ಕಟ್ ಲೆಪ್ಪಿ ಸೊರೊನೆ ಮರತುಂಡು. ಬೆಗರ್ ಬಿಚ್ಚದು ಬೆನ್ಪಿನಾಯನ ಬಿದೆ ಬೆರಿನ ಬುಡಂದು ವಿದ್ಯೆ ಬುದ್ಧಿ ಕೊರ್ಪಿ ದೈವ ಇಂಬು ಕೊರ್ದು ಕಾಪುಂಡು. ಇತ್ತೆ ನಿಖಿಲ ಊರ್ಡಲ ದುಂಬುದ ಊರಿ ಗೊತ್ತುಪ್ಪತೆ ಏತ್ ಬೆಚ್ಚ ಉಂಡು ಒಂದು ಅಪಗ ಈ ದುಂಬುದ ಊರಿ ಇಲ್ಲ ಈ ಮಟ್ಟೊಂಜಿ ಏರಿಯರೆ ಕಾರಣಲ ದಾದಾನ ನಂಗೆ ಗೊತ್ತುಂಡತಿ. ಆ ಒಂಜಿ ಆಧಾರದ ಇರ್ದಿಯೇನು ಬರೀ ನಂಚಿನ ಒಂಜಿ ಇತ್ತದ ಪಂಡ ಯಾನು ಇತ್ತೆ ಈ ಸರ್ತಿ ಬರೀನ ತುಂದೆನ್ನ ಪುಸ್ತಕದ ಕವನ ಅವು ಈ ಪುಸ್ತಕದ ಕವನ ಇತ್ತೆ ಎಂಕಂದು ಸತ್ಯ ಅಂತ ತೋಜುನು ಎಂಚ ಪಂಡ ನಮಕು ಒಂಜಿ 11 ಗಂಟೆ ಹಿಡ್ದು ಬುಕ್ಕ ನಂಗೆ ಜಾಲ್ ಜಪ್ಪೆರ ಆಪುಜಿ. ಒಂಜಿ 4 ಗಂಟೆ ಹಿಡ್ದು ಬುಕ್ಕ ಒಂಚೂರು ಜಾಲ್ ಜಪ್ಪೆರ ಆಪುಂಡಾತಿ ಆತನ ಮಟ್ಟ ನಮ್ಮ ಇಲ್ಲದವಳೇ ಉಂತಡಾಪುನ ಅಂಚ ಪರಿಸ್ಥಿತಿ. ಈ ದುಂಬು ಇಂಚಿನ ಈ ದುಂಬು ಕಂಡಾಬಟ್ಟೆ ಉರಿ ಬರೀರೆ ಕಾರಣದಾಯ್ತಾ ಮರತ್ತ ಅಂಚಿನ ಕೆಲವು ಮರಕ್ಲೇನು ಕಟ್ತದೆ ಕಾಡು ಕಟ್ತದೆ ಕಂಪ್ಲೀಟ್ ಈ ಕಾಡು ನಾಶ ಆಂಡತ್ತೆ. ಕೆಲವೊಂಜಿ ಕಾಡಿಗೆ ಸೂಬೂರು ನಾವು ಅಂಚ ಮಾತ ಭೂಮಿ ಅಪ್ಪೆನ ಮಟ್ಟೆಲಿಡು ಸೂಟಾನು ಪುಗೆರ ಆಪುಂಡು ಒಂದು ಬರೇ ಏಪದೊನಗಳ ನಂಗೆ ಜಾಲ್ ಜತ್ತದ ಒಂಜಿ ಕೆಲಸ ಮನ್ಪೆರ ಆಪುಜಿ ಈ ಸಮಯ ಅಡತೆ ತಡೆಯರ ಆಪುಜಿ. ದುಂಬುಗು ಇತ್ತೆ ಪೂರ ಸರಕಾರನೇ ಪಂಡೊಂದುಂಡು ಅಂಡ 3 ಗಂಟೆ ಹಿಡ್ದು ಬುಕ್ಕ 3 ಗಂಟೆ ಹಿಡ್ದು ದುಂಬು 11 ಗಂಟೆ ಹಿಡ್ದು ಬುಕ್ಕ ನಿಖಿಲ್ ಕೆಲಸ ಮನ್ಪುಡ್ಚಿ ಕೆಲಸ ಪಿದಾಯಿ ಪೂರ ಕೆಲಸ ಮನ್ಪೆರ ಆಪುಜಿಂದು ಪಂಡ ಆ ದುಂಬು ನಂಗೆ ಆತ್ ನಮ್ಮ ಶರೀರಗೈನ ಒಂದು ಪ್ರಭಾವ ಉಂಡು ಒಂದು ಪಣ್ತೇರು ಪನ್ಪುನೆ ಅಂದತ್ತು ಅಂದಲ ಹೆಂಕ್ಲೆಗೈತೆ ಕೂಲಿ ಕೆಲಸ ಮನ್ಪುನಕ್ಲೆಗೆ ಮಂತ ಕೆಲವು ಕಂಡಾಬಟ್ಟೆ ಇಂದು ದುಂಬು ತಡೆಯರ ತೀರಂದಿನ ಕತೆ ಆದುಂಡು. ಬೆನ್ಪುನಕ್ಲೆಗೆ ಗೊತ್ತಿಪ್ಪು ಆಂಡ ಎಸಿ ರೂಮ್ಡು ಕುಲ್ನಕ್ಲೆಗೆ ಗೊತ್ತಾ ಒಂದು ಇತ್ತಲ್ಲ ಐನ ಪ್ರಭಾವ ಮಾತೆರೆಗ್ಲ ಉಂಡು. ಕಾಡಿಡಿತ್ತಿನ ಪಕ್ಕಿ ಪರಣೆಲೆ ಗೂಡು ನರಿದು ಪೋತುಂಡು. ಮರ ಕಡ್ತನೆ ಹಿಡಿದು ಬುಕ್ಕ ಪಕ್ಕಿ ಪರಣೆಲೆಗೆ ಸಾನ ಕುಲ್ಯರ ತೀರಂದಿನ ಕೆಲವೊಂಜಿ ಪಕ್ಕಿಗಳೇನ ಇಂದು ಸಂತಾನನೇ ಹರಿದು ಪೋತುಂಡು. ಇತ್ತ ಉದಾಹರಣೆಗೆ ಗುಬ್ಬಿ ನನ್ನ ಒಂಜಿ 4-5 ವರ್ಷ ಕರಿದನಾಗ ಗುಬ್ಬಿ ತೂಯೇರೇ ತಿಕ್ಕಂದು ಆಡೆ ಮುಟ್ಟ ಎತ್ತದುಂಡು. ಕಾಲ ಕಾಲಗು ಬರ್ಪಿ ಬರ್ಸ ಸಾದಿ ತತ್ತದು ಪೋತುಂಡು. ಪಗ್ಗು 18 ಮೇಗೆ ದುಂಬು ತುಲೆ ಪಗ್ಗು 18 ಮೇಕ್ ಒಂದು ನೇಜಿ ಪಾಡನ್ನ ಒಂಜಿ ಇತ್ತುಂಡು ಅವು ಇದ್ದಿ ಪಗ್ಗು 18 ಮಂಡ ದಾಯ್ ತಂದೆ ಗೊತ್ತು ಜಿಯರೆಗಳ ಪಗ್ಗು ಬೇಷಂದು ಪನ್ಪುನ ಒಂಜಿ ತಿಂಗೊಳ್ದವೇ ನೆನಪುಜಿ ಜನವರಿ ಫೆಬ್ರವರಿ ಮಾತ್ರ ಗೊತ್ತಿಪ್ಪನತ ಅಂಡ ತುಳುತ್ತ ತಿಂಗೊಳ್ಡು ಪಗ್ಗು ಬೇಷ 6 ತಿಂಗಳು ಆಟಿ ಸೋಣ ನಿರ್ನಲ ಬಂದು ತಿಂಗಳು ಜಾರದೆ ಪೆರಾರ್ದೆ ಪುನೀಮ ಈ ಸುಗ್ಗಿ ಅಂಚ ಅವು ಆಯ್ತು. ಈ ಸುಗ್ಗಿ ತಿಂಗೊಳ್ದ ದುಂಬು ನನ್ನತ್ತ ಎಲ್ಲ ಒಂಜಿ ಬಿಸು ಬರ್ಪುಂಡತಿ ಬಿಸುಕ್ಕು ದುಂಬು ಕಂಡಾಬಟ್ಟೆ ದುಂಬು ಆ ಒಂಜಿ ನೆಟ್ಟಿತ್ತಿನ ಒಂಜಿ ಸ್ಥಿತಿನ ಯಾನು ಈ ಕವನೋಡು ಕೊಣತದೆಂದು ಎನ್ನ ಅಂದಾಜಿ. ಎನ್ನ ವೀಡಿಯೋಗು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪೆರ ಮರಪೊಡ್ಚಿ ಬೊಕ್ಕ ನನೊಂಜಿ ಕವನದೊಟ್ಟಿಗೆ ನನೊಂಜಿ ವಿಷಯನ ಕೊಂಡ್ರು ಬೈ ಅಡೆ ಮುಟ್ಟ ಬಾಯ್.